ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡದ ಮಾತೆರೆಗಳ ನಮ್ಮ ಒಡಲ್ದಿಂಜಿನ ಸೋಲ್ಮೇಲ ಇನಿ ಮಲ್ಪುನಂಚಿತ್ತಿನ ಅಟ್ಟಿಲು ತುಳುನಾಡು ಮಾತೆರೆಗಳ ತೆರಿದಿನಂಚಿತ್ತಿನ ಒಂಜಿ ಅಟ್ಟಿಲು ಅವು ಬೊಕ್ಕ ದಾಲ ಅತ್ತು ಅಪ್ಪ ದಡ್ಡೆ ಅಥವಾ ಗುಳಿ ಅಪ್ಪ ಅಥವಾ ಕಾಲಿ ಅಪ್ಪ ಒಂಥ ಸಮಯದೊಂಬ ನಮ್ಮ ಒಂದುವೇ ಅಡ್ಡೆ ಮಲ್ತದಿತ್ತ ಆಯ್ಕೆ ಮೆತ್ತೆ ತೊಪ್ಪು ಪಾಡ್ದಿತ್ತ. ಆ ರೆಸಿಪಿಡ್ ನಮ್ಮ ತಾರಾಯ್ದ ಬೆಳಕೆ ಮಾತ್ರ ಮಲ್ತದಿತ್ತ. ಉರ್ದ ಬೇಳೆ ಉಪಯೋಗ ಮಲ್ದಜ ಇನಿ ನಮ್ಮ ಉರ್ದ ಬೇಳೆ ಉಪಯೋಗ ಮಲ್ತೊಂದಿಲ್ಲ. ಸುರುಕಾದ ನೆಕ್ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯುಂಗ. ಮುಲ್ಪ ನಮ್ಮ 300 ಗ್ರಾಮ್ಸ್ ಮುಟ್ಟ ದೋಸೆದಾರಿ ಉಪಯೋಗ ಮಲ್ತೊಂದಿಲ್ಲ. ಅಂಚನೆ 50 ಗ್ರಾಮ್ಸ್ ಮುಟ್ಟ ಉರ್ದಬೇಳೆ, ಮೂಜಿ ಎಲೆ ಚಮಚದಾತ ಮೆತ್ತೆ, ಒಂಜಿ ಗಡಿ ತಾರಾಯಿ ಪಿರೇದ್ನ ಅಥವಾ 100 ಗ್ರಾಮ್ಸ್ ತಾರಾಯಿ ಪಿರೇದ್ನ, ಸುಮಾರು 100 ಗ್ರಾಮ್ಸ್ ಮುಟ್ಟ ಬೆಲ್ಲ, ರುಚಿಗೆ ತಕ್ಕ ಉಪ್ಪು. ಈ ಅಡ್ಡೆಗೆ ನಿಖಲ ತಾರಾಯ್ದ ಎಣ್ಣೆ ಬಳಕೆ ಮಲ್ತಾಡ ಎಡ್ಡೆ ಹಾಕೊಂಡು ನಮ್ಮ ಮುಲ್ಪ ಸನ್ಫ್ಲವರ್ ಎಣ್ಣೆ ಬಳಕೆ ಮಲ್ತೊಂದಿಲ್ಲ. ಸುಮಾರು 40 ml ಮುಟ್ಟ ಸುರುಕಾದ ಇಂಚಿನ ಒಂಜಿ ತೋಪ್ದೈತನ್ಲೆ. ಈ ತೋಪುಡುವಂತೆ ದೋಸೆ ದರಿದೈತನ್ಲೆ. ಅಂಚನೆ ಉರ್ದಬೇಳೆ ಬೊಕ್ಕ ಮೆತ್ತೆ ಒಂದು ಮಾತವೆಲ್ಲ ಲಾಯ್ಕ ದೆಕ್ಕದ ರಡ್ಡ್ ತಾಸು ನೆನೆಪ್ಲೆ. ಇಟ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊನ್ಲೆ ಐಟ ನನೆತ್ ದೀತಿನಂಚಿತ್ತಿನವೇನು ಪಾಡಂಪೊಲೆ. ಅಂಚನೆ ಉಪ್ಪು, ಪಿರೇದ್ನ ತಾರಾಯಿ ಬೊಕ್ಕ ಬೆಲ್ಲ. ಇತ ಒಂತ ನೀರು ಪಾಡ್ದು ಮಿಕ್ಸಿ ಚಾಲ್ ಮಲ್ತದ ಸಣ್ಣ ಕಡೆಲೆ. ಇತ ಒಂಜಿ ತೋಪ್ ದೆತ್ತೊನ್ಲೆ ಐಟ್ ಕಡೆ ದೀತಿನಂಚಿತ್ತಿನ ಬಂದನ್ ದೆತ್ತೊನ್ಲೆ. ಇತ ಬಯದನ ಕಡೆದ ಮನದಾನಿ ಕಾಂಡೆ ಮುಟ್ಟಲ ನನೆರೆದಿಲೆ ಕಾಂಡೆದ ತಿಂಡಿಗಾಪುಂಡು. ಮನದಾನಿ ಬಂದ ಊರ್ಗಿ ಬಕ್ಕ ಅಪದಡ್ಡೆದ ಕಾವೇಲ ತೂಟುದಿಲೆ. ಅಪದಡ್ಡೆದ ಪ್ರತಿಯೊಂಜಿ ಹಚ್ಚಿದುಲೆ ಎಣ್ಣೆ ಮೈತಂಪೋಲೆ. ಇತ್ತೆ ಪ್ರತಿಯೊಂಜಿ ಹಚ್ಚಿಗ್ಲ ಬಂದ ಮೈತಂಪೋಲೆ. ಇತ್ತೆ ಮುಚ್ಚಲ ಪಾಡ್ದು ಬೈಪಲೆ. ಇತ ಸುಮಾರು 5 ನಿಮಿಷ ಆಯ್ ಬಕ್ಕ ಮುಚ್ಚಲನ ದೆಪ್ಪಲೆ. ಇತ ಒಂಜಿ ಮರ್ಗಿಲ ಕಾಯಿ ಬಕ್ಕ ಅಪ್ಪದಡೆನ ಮಕ್ತ ಪಾಡ್ಲೆ. ಅಂಚನೆ ಕುಡೊಂಜಿ ಮರ್ಗಿಡ್ಲ ಕಾಯ್ರೆ ಬಿಡ್ಲೆ. ರಡ್ಡ ಮರ್ಗಿಡ್ಲ ಅಡ್ಡೆ ಅಲ ಕಾಯಿ ಬಕ್ಕ ಒಂಜೊಂಜನೆ ದೆಪ್ಪಲೆ. ಐತೆ ಹೊರಿದ್ನ ಬಂದಡ್ಲ ಒಂದೇ ನಮನೆ ಅಪ್ಪದಡ್ಡೆ ಮಲ್ಪ್ಲೆ. ಹೇ ಅಪ್ಪದಡ್ಡೆ ತಯಾರಾತಂಡು ಒಂದು ಕಾಣೆದ ತಿಂಡಿಗೆ ಖಂಡಿತ ಮಲ್ಪುಲೆ. ನೆಟ್ 100 ಗ್ರಾಮಗ ಸುಮಾರು 250 ಕಿಲೋ ಕ್ಯಾಲರೀಸ್ ಉಂಡು. ಇಂಚಿನ ನನಲಾತ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಅಂಚನೆ ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಬಕ ಶೇರ್ಲ ಮಲ್ಪ್ಲೆ.